ಆಸೆ ಆಪುಂಡು ಗೈಸ್. ಮುಲ್ಪ ಕೈತಲ್ಡ್ ಇತ್ತಿನ ಕಂಬಳ ಓ ಮಂಜೂರುಡು. ಇರ್ನ ಎರು ಪೋಡುಂದುಂಡಾ? ಕೈತಲ್ ಬೋಡು ಮೂಲೆ ಓಲ ಇತ್ತನ್ ನೇ ನೇ ನೇ. ಹಾಯ್, ಹಲೋ, ನಮಸ್ಕಾರ ಗೈಸ್. ದೀಕ್ಷಾಸ್ ತುಳು ವ್ಲಾಗ್ ಹಾರ್ಟ್ಲಿ welcome. ಮಾತೆರ್ಲಕ್ಕೇನೋ ಒಂಥರ ತೀರ್ನ ಹಸ್ಬೆಂಡ್ ಇಲ್ಲ ಒಲ್ಪ, ಹಸ್ಬೆಂಡ್ ಇಲ್ಲ ಒಲ್ಪ ಅಂದು. ಯಾ ನೀನು ಎನ್ನ ಹಸ್ಬೆಂಡ್ ಇಲ್ಲ ಉಲ್ಲೆ ಕುತ್ತಾರಡು. ಎನ್ನ ಹಸ್ಬೆಂಡ್ ಇಲ್ಲ. ಆ್ಯಂಡ್ ಇಂದೆ ತೂಲೆ, ಉಂದೆನ್ನ ಹಸ್ಬೆಂಡ್ ಇಲ್ಲ. ಸೊ ಯಾನ್ ಕೋಡೆ ಬೈದಿನಿ, ಇನಿ ರಿಟರ್ನ್ ಪೋಂದುಲ್ಲದೆ ಪಂಡ ಓಮಂಜುರುಡು ಕಂಬಳ ಉಂಡತಿ. ಸೊ ಐಕ್ ಬೋಡಾದ್ ಯಾನ್ ಕಂಬಳ ತೂತುಜಿ, ಫಸ್ಟ್ ಟೈಮ್ ತೂಪುನು. ಐಕ್ ಬೋಡಾದ್ ಇತ್ತೆ ಬಲಿಪುನು. ಕೋಡೆ ಸ್ಟಾರ್ಟ್ ಆತಂಡು ಕಂಬಳ, ಈವ್ನಿಂಗ್ ಅದು ಪೋಡು. ಇನಿಲ ಉಂಡು, ಗೊತ್ತುಜಿ ಎಂಕ್ ಏತ್ ಗಂಟೆ ಮುಟ್ಟ ಉಂಡು ಗೊತ್ತುಜಿ. ಐಕ್ ಯಾನ್ ಇತ್ತೆ ಬಲಿಪುನು ರಪ ರಪ. ಕೋಡೆ ಅಮ್ಮಲ ಬಾಬಿಲ ಇಜ್ಜಾಂಡು, ಅಕ್ಲ ಕುಟುಂಬದ ಭೂತೋಗ್ಲ ಕೋಲೋಗ್ಲ ಇತ್ತು, ನಂಚ ಪೋದಿತ್ತೆರು. ಸೊ ಐಕ್ ಬೋಡಾದ್ ಯಾನ್ ಕೋಡೆ ಇಡೆ ಬೈದಿನಿ. ಇಂದೆ ಎನ್ನ ಮಾಮ. ಮಾಮ ಹಾಯ್ ಮನ್ಪ್ಲೆ, ಹಾಯ್ ಬಲ್ಲೆ. ಹಾಯ್. ಎನ್ನ ಮಾಮಂದು. ಸೊ ಮಾಮ ಕೋಡೆ ಒರಿ ಒಪ್ಪುನು ಇಲ್ಲಡ, ಅಂಚಾದ್ ಯಾನ್ ಕೋಡೆ ಬತ್ತಿನಿಡೆ. ಇತ್ತೆ ಬಲಿಪುನ್, ಕಂಬಳ ಉಂಡು. ಮಾಮ ಕಂಬಳ ತೂತಾರಾ? ಆರ್ ತೂತೆರ್ಗೆ ಕಂಬಳ ದಾದೆ? ಜೋಡಿಗೆ ರೆಡಿಮೇಡ್ ಕಂಬಳ. ಆರ್ ತೂತೆರ್ ಕಂಬಳ, ಬಟ್ ಯಾನ್ ತೂತುಜಿ ಕಂಬಳ, ಓಮಂಜೂರುದ ಕಂಬಳ. ಸೊ ಐಕ್ ಬೋಡಾದು ಬಲಿಪುನಿ. ಇಜ್ಜಿಂಡ ಕುಲ್ದುವೆ ಯಾನು. ಇಂದೆ ಯಾ ಮುಲ್ಪ ನಿಕ್ಲೆಗ್ ತೋಷ್ಪಾವೆ, ವ್ಯೂ ತೋಷ್ಪಾವೆ ಎಂಕ್ಲ ಹಸ್ಬೆಂಡ್ ಇಲ್ಲದ. ಇಂದೆ ಫ್ರಂಟ್ಡ್ ಕಂಡಪುರ ಉಂಡು ಎದುರುಡು. ಪ್ಲೇಸ್ ಮಾತ್ರ ಶೋಕುಂಡು ಮಸ್ತ್. ಸುತ್ತಲು ಸುತ್ತಲು ತೂಲೆ, ಎದುರುಡು ಕಂಡ. ಎಂಡ ರಡ್ಡ್ ಮೂರು ಜನ ಕೇಂದಿತ್ತೀರಿ, ಇರ್ನ ಹಸ್ಬೆಂಡ್ ಇಲ್ಲ ಒಲ್ಪ, ಹಸ್ಬೆಂಡ್ ಇಲ್ಲ ಒಲ್ಪ ಅಂದು. ಎನ್ನ ಹಸ್ಬೆಂಡ್ ಇಲ್ಲ, ಇಂದುವೆ ಕುತ್ತಾರಡು. ಇನಿ ಯಾನ್ ಕುತ್ತಾರಡು ಕುತ್ತಾರಡ್ದು ವ್ಲಾಗ್ ಮಲ್ತೊಂದುಲ್ಲೆ. ಕೋಡೆ ಡ್ಯೂಟಿ ಮುಗೀತದ ಸೀದಾ ಇಡನೆ ಬತ್ತೀನಿ ನಾನು. ಅಯ್ಡ್ ಬೊಕ್ಕ ಇತ್ತೆ ಬಾಬಿ ಬತ್ತೇರು ಇಂಕ್. ಅಮ್ಮ ಬೈಜೇರು. ಅಮ್ಮ ಅಮ್ಮ ಪಂಡ ಮಾಮಿಯನ್ನ, ಮಾಮಿ ಬೈಜೇರು. ಅಮ್ಮ ಆರು ಇನಿ ಭೂತೋಗೆ, ಸೊ ಭೂತೋಗ ಅದೇ ಬರ್ಪೇರಿಗೆ. ಅಂಚ ಬಾಬಿ ಬತ್ತೇರಿ. ಯಾನ್ ಬಾಬಿಡ ಬಂದಿತ್ತೆ, ಇಂಕ್ ಕಂಬಳ ಬೋಡುಂದು. ಪಾಪ ಐಕೋಸ್ಕರ ಆರು ಭೂತೋಗುಂತುಜ್ಜೇರು, ಕೋಲ ತೂದು ಬೈದೇರು. ಆ್ಯಂಡ್ ಎಂಕ್ ಇನ್ನ ಮರ್ಮಲ್ಲ ಉಲ್ಲಲು ಅಲ್ಲಿ ಜೈದಲ್ ಕೋಡೆನೇ ಮತ್ತು ಕೋಲ ತೂದಿತ್ತಲತಿ. ಸೊ ಅಂಚಲಿಗ್ ನಿದ್ರೆ ಅವಳು ದಾದ ಮನ್ಪುನ್ ಮಾಮ ಅಕುಲು. ಅತ್ತು ಅಕುಲೊಂದು ಪಂತಿ ಬರದೆ ತೊಂದುಲ್ಲೇರು ಅಲ್ಲ ಅವಳು. ಅಲ್ಪ ತೋಜುಂಡು ನಿಕ್ಲೆ ದೂರೋಡು ತೋಜೊಂದುಂಡೆ. ನುಂಗೆಲ್ ಪಂತಿ ಪುಂಡತೆ, ಪಂತಿ ಅತ್ತ ಈಗ ದಾದ ಪನ್ಪುನಿ ಐಕಿ. ಹಾಂ, ನುಂಗೆಲ್ ಕೆಯ್ಯು ಪುಂಡತೆ. ಅವೇನು ನುಂಗೆಲ್ ಅತ್ತೇವು ಕೆಯ್ಯು ಪುಂಡತೆ. ಅವೇನು ಪೂರ ದೆತೊಂದುಲ್ಲೇರ ಅವಲು. ಬಾರ್ದೆಪುನ ನೋಪುನ್ಗೆ, ಬಾರ್ದೆಪುನ್ಗೆ. ಎಂಕ್ಲೆ ಗೌಪುರ ಗೊತ್ತುಜಿ ಒಲ್ತುಡ್ದತೆ. ಎಂಕ್ಲೆ ಕಂಡ ಪೂರ ಇಜ್ಜಿ. ಇಂದೆ ಮುಲ್ಪ ಎದುರುಡು ಕಂಡ. ಎನ್ನ ಮಾಮ ದುಂಬು ಕಂಡಡತೆ ಬೆಲ್ಲ ಅಂತ ಒಂತೀನಿ. ಇಂದೆ ದುಂಬಾರ ಮುಲ್ಪ ಎಂಕುಲು ಇಲ್ಲಡ್ಲ ಮಂತೊಂತಾಗೆ ಕಂಡ ಪೂರ ಇತ್ತನ್ಗೆ ಎಂಕ್ಲೆಗ್. ಆ್ಯಂಡ್ ಬಾಬಿನ್ ಬಾಬಿನ್ ತೋಷ್ಪಾವಜಿ ಬೊಕ್ಕ ತೋಷ್ಪಾವೇರೇನು. ಎಸ್, ಮರ್ಮಲ್ಗ್ ನಿದ್ರೆ. ಮರ್ಮಲ್ ಎಂತ ತೋಷ್ಪಾವಲಿ ಬಂಡ, ಮರ್ಮಲ್ಗೆ ನಿದ್ರೆ, ಗಟ್ಟಿ ನಿದ್ರೆ ಅಲ್ಲಿ ಕೋಲ ತೂದು. ಆ್ಯಂಡ್ ಯಾನ ಪಿದಾಡ್ನು ಗೈಸ್. ಯಾನು ಕಂಬಳದಡೆ ಪೋಪೆ, ಕಂಬಳದಲ್ಪ ಬ್ಲಾಗ್ ಮಲ್ಪೆ. ತೂಲೆ ನಿಕುಲ್ಲ, ಕಂಬಳ ಐದು ಗಂಟೆ ಮುಟ್ಟ ಉಂಡು ಗೊತ್ತುಜಿ. ನಾನು ಪಿದಾಡುವೆ. ಬಾಬಿ ಬರ್ಪೆ, ಬಾಯ್ ಬಾಯ್. ಓಕೆ, ಪಿದಾಡ್ಗನ ಮರಪ್ರಪ. ಪೂರ ಬ್ಯಾಗ್ ಪೂರ ಪ್ಯಾಕ್ ಮಲ್ದೀತಂದು, ಬ್ಯಾಗ್ ಪೂರ ಪ್ಯಾಕ್ ಮಲ್ದೀತೆ. ಆ್ಯಂಡ್ Okay guys, ನಮ್ಮ ಪಿದಾಡ್ಗ ನಮ್ಮ ನನ್ನ ಕಂಬಳದೊಲ್ ತಿಕ್ಕಗ ಪೋಯಿ ಕಂಬಳಗು bye. A few moments later. Guys ದಾದೆ ನಾನು ಕಂಬಳಗಂದು ಅಲ್ಲಿ ತುಡ್ದು ಬಲ್ತೊಂದು ಬತ್ತೀನಿ ಇಡಿ ಮುಲ್ಪ ಬನ್ನಾಗ ಕಂಬಳ ಮುಗಿದಂಡಿಗೆ ಕಂಬಳದ ಆಸೆಲ್ಲ ಇಜ್ಜಿ ದಾಲ ಇಜ್ಜಿ ಕಂಬಳ ತೋಡುಂದುಂಡತೆ ನಾನು ಆಸೆಡ್ ಬಲ್ತೊಂದು ಬತ್ತೀನಿ ಅಲ್ಪಾರ್ದು urgent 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 ಆಣ ಮುಲ್ಪ ಬನ್ನಾಗ ಕಂಬಳ ಮುಗಿದಂಗೆ 11 ಗಂಟೆ ಅಂಚ ಮುಗಿದಂಡು ಯಾನ್ ಇನ್ನಿಂದ ಅದ ಗೊತ್ತುಂಡೆ ಕಂಬಳ ನೈಟ್ ಸ್ಟಾರ್ಟ್ ಆಪುನು ಇನಿ ಫುಲ್ ಡೇ ಉಪ್ಪುನು ಪಂಡ ಕೋಡೆ ನೈಟ್ ಸ್ಟಾರ್ಟ್ ಆಪಿನಿ ಈವ್ನಿಂಗ್ ಅಂಚ ಸ್ಟಾರ್ಟ್ ಆಪಿನಿ ಇನಿ ಫುಲ್ ಡೇ ಇಪ್ಪು ಬಂದು ಯಾನ್ ಇನ್ನಿನ್ ಕೇಂದ್ರೆಲ್ಲ ಪೋತೇನೆ ನಾನು ಎರಡಾಂಡಲ ಅವಲ ಬಂದಜಿ ಮುಗಿದನು ಕಾಂಡನಾಗೆ ಯಾನ್ ಎನ್ನ ಗಾಡಿ ದಕ್ಕೆರ ಕುಲ್ಲಿನಿ ಸೊ ಅಂಚಾದ ಇಂಕ ಲೇಟ್ ಆಯ್ನಿ ಜನ ಬೈದೋಲಿ ಛೇ ಆಸೆ ಆಪುನ್ ಗೈಸ್ ಮುಲ್ ಕೈ ತಳ್ಳಿತ್ತನ್ ಕಂಬಳ ಓ ಮಂಜೂರುಡು ಮೆರಡಲ ಪಂದು ಪೂರ ದೀದಿತ್ತೆ ಮೇರಾಡಲ ಒಂಜಿ ಎಂಡ ಪಂಡೆರ ಕೋಡ ಕೇನಾಗ ನಿನ್ನ ಫ್ರೆಂಡ್ಸ್ನ ಕೂಲೇರ ತಕಳ ಕೇನಂದು ಬಂಡೀರು ಎನ್ನ ಏರು ಇಜ್ಜಾಣ್ ಮಾರಾಯಂದಿ ಎನ್ನ ಏರು ಇತ್ತು ಇರ್ನ ಎರು ಪೋಡುಂದುಂಡ ಏತ I ಆಸಡಿತ್ತೆ ಗೊತ್ತುಂಡೆ ಗೈಸ್ ಯಾನು ಕಂಬಳ ಪೋಡೊಂದು ಯಾನ್ ಕೋಟೆರ್ ತಿಂಚೆನ ಲಾಗ ಅವೇ ಅವಂತೀನಿ ಕಂಬಳ ಬಾಯರನು ಕಂಬಳ ಬಾಯರನು ನಿಕ್ಲಡಲ್ಲ ಇನ್ನು ಏತ್ ಸರ್ತಿ ಪಂಡೆಂದಿಜ್ಜತೆ ಅವಂಜಿ ಪುಚ್ಚೆ ಮಿಯಾವ್ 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 ಎಂಗಿಡೆ ಬತ್ತಿ ಬೊಕ್ಕನೆ ಗೊತ್ತು ಕಂಬಳ ಮುಗಿದಣಂದು ಇಜ್ನೆ ಬೈದೆ ಇರಲ್ಲ ಬೈದೆ ಕುಲ್ದು ಯಾನ ಅವಲೆ ಮುಗಿದಣಂದು ಇತ್ತಂಡ ಮೆರೆಗ್ ಮೆರೆಗೆ ಯಾಂಪ್ ಅಂದು ಗೊತ್ತು ಕಂಬಳ ಮುಗಿದಣಂದು ಅದೇ ಪೊಕ್ಕಡೆ ಮೇರಿಲ್ಲಾಡು ಮುಲ್ಪ ഞാൻ ಹೊರಗಂಡೆ ಎನ್ನ ಏರು ಇಜ್ಜಾಣ್ ಬೇಜಾರಾಪುನ್ ಗೈಸ್ ಮಸ್ತ್ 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 ಬೇಜಾರಾವೊಂದುಂಡು ಯಾನ್ ಎನ್ನಿದಿತ್ತಿನ ದಾದ ಪೂರ ಗೊತ್ತುಂಡೆ ಕಂಬಳದಡೆ ಪೋಡು ಅಲ್ಪ ಅವು ಏರು ಗಿಡ ಪೊಂದು ಪೂರ ಗಿಡ ತೊಂದು ಪೂರ ಉಪ್ಪುರುತ್ತೆ ಐತ ಪೂರ ಒಂಜಿ ಶೋಕುದ ವ್ಲಾಗ್ ಮಲ್ಪೋಡು ನಿಕ್ಲೆಗೆನ್ನ ವ್ಲಾಗ್ ಕಂಬಳ ತುಯರ್ ದಿಕ್ಕು ನೀಡ್ದು ಎಂಕ್ ಕಂಬಳ ಪೋಯರ್ನೆ ದಿಕ್ಕಿಜ್ಜಿಗೆ ಛೇ bad luck but ನಾನು ಓಲಾಂಡ ಉಪ್ಪು ಕಂಬಳ ಪಾಪು ದೂರ ದೂರ ಇತ್ತಾನೆ ನಾನು ಎಂಚ ಪೋಪುನು ದೊಣ್ಣ ಕೈತಲತೆ ದೇವರೇ ಹ್ಞೂ ಮಲ್ಲೇಜ್ ನೆಕ್ಸ್ಟ್ ಟೈಮ್ ಓಲಾಂಡಲ ಕಂಬಳ ಒಪ್ಪುನದೆ ನಮ್ಮ ಅಡೆ ಪೋಯಿ ಅಡೆ ಪೋದು ನಮ್ಮ ಕಂಬಳ ತೂಕ ಅದೇ ಈತ್ನೇಟ ತೂತುಜಿ ಕಂಬಳ ಛೇ ಟಿವಿ ಡಾತು ಶೋಕಿತ್ತುಂಡು ಏಪ ಲೈವ್ ಲೈವ್ ತೂತೋಡು ಓಲು ಲೈವ್ ತೂಪುನಲ ನಮ್ಮ ಇಂದು ಎದುರು ಎದುರು ತೂಪುನಲ ಒಂಜಲ ಕೊಪ್ಪುಂಡಿ ಯಾನ್ ಇಂಚ ತೂಡು ಇಂಚ ಲೈವ್ ತೂಡು ಇಂಕ ಟಿವಿ ಲೈವ್ ಅತ್ತು ಎಸ್ ನನದಾದ ಮನ್ಪುನು ನನ್ನ ಮುಲ್ಪ ಬತ್ತದಾಂಡತೆ ಮನಿಪಂದೆ ಕುಲ್ಲುನು ಒಂಚೂರು ತಿನ್ಪುನು ಜಪ್ಪುನು ನನದಾದ ಮನ್ಪುನು ಬೇತೋಡೆ ಗಣಲ್ ಪೋಯಾ ಅಲ್ಪ ಕುಂಟುಂಡು ಮಡಿಪು ಪೋ ಬೇರೆನ ಮರ್ಯಾದೆಪ್ಪೇರಿ ಕುಂಟುಂಡು ಮಡಿಪೊಡಿಗೆ ಒಂಜಿ ರಾಸಿ ಪಾಡ್ದಿತ್ತೇರು ಒಂಜಿ ರಾಸಿ ಮರ್ತದಿಯೆ ಒಂಜಿ ರಾಸಿ ಮೊಕ್ಕ ಇತ್ತ ಬಂದಾಗೆ ಮರ್ತದ್ದು ಕಪಟ್ ಹಿಡಿದು ಒಂದಿದ್ನಲ್ಲ ಇರ್ನ ನೀವು ಅದೇ ಅದೇ ಒಂಜಿ ರಾಸಿ ಉಂಡು ಮಡಿಪು ಪೋ ಒಂಜಿ ದೈಟ್ ಮಲ್ಲ ಪಪ್ಪಂಗಾಯ ಆತನದೆ ನನ್ನ ಮೂರು ನೇನು ತಿನ್ಪುನ್ ಮನೆ ಇಪ್ಪಂದೆ ಕುಲ್ಲು ನಿಲ್ಲಾಡು they ಎಂಕಲ ದೈತ ಪಪ್ಪಂಗಾಯಿ ಗೈಸ್ ಐಕೆ ಪನ್ಪುನು ಊರುಡು ತುಂಬ ಒವೇನ್ಲ ಪ್ಲ್ಯಾನ್ ಪಾರ್ದಿಯರ ಬಲ್ಲಿಂದು ಪೂರ ಫ್ಲಾಪ್ ಆಪಿನ್ ಲಾಸ್ಟಿಗೆ ಆನಾಗ ಯಾನ ಐಕೆ ದಾದ ಯಾನ ಇಜಿಂಡಲ ಯಾನ್ ದಾದಾಂಡಲ ಪ್ಲ್ಯಾನ್ ಪಾಡ್ರೆ ಇತ್ತನ ಪೂರ ಉಂಡತಿ ಅಪಗಪಗನೆ ಮಲ್ಪುನ ಅಪಗಪಗನೆ ಪಾಯರ ಪೂರ ಇತ್ತನ ಅಪಗಪಗನೆ ದೊಂಜಿ ಕಕ್ಕೆ ಮಾರನೆ ತೊಂಜಿ ತಿನ್ನಿಂದಿ ಕಕ್ಕೆದ ಯಕಾಡ್ ಸ್ಟಾರ್ಟ್ ಆತನೆ ಯಾನ್ ಬತ್ತಿನೆಡ್ ದಿಂಚ ತೂಂದಲೆ ಕ್ಯಾ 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 ಉಂಟು ಕಕ್ಕೆ ಆಯ್ತಾ ಕಿನ್ನಿ ಉಂಡು ಆಯ್ತಾ ಕೈತಾಲ್ ಪೋಂಡು ಉಂಡತೆ ಅವು ಕೈತಾಲ್ ಪೋಂಡು ಉಂಡತೆ ಕೊಡಪೆರ ಬರ್ಪುಣೆ ಯಾನ್ ತುಷ್ಪವೆ ಕಿನ್ನಿನ ಆಯ್ತಾ ಕೈತಾಲ್ ಪೋಂಡ ಕೊಡಪುಂಡು ಯಬ್ಬಾ ಕೈತಾಲ್ ಪೋಂಡ ಕೊಡಪುಂಡು ಗೈಸ ಅವು ಏನು ಹೆಲ್ಮೆಟ್ ಪಾಡೊಂದು ಪೋಪೆ ಅಂಕ್ಲೆ ಐತೆ ಕಿನ್ನಿ ಉಂಡ ತೂಕ ಕಿನ್ನಿ ಯಬ್ಬಾ ನಿಕ್ಲೆ ತೋಷ್ಪವೆ ಕಿನ್ನಿ ಕಕ್ಕೆದ ಕಿನ್ನಿ ನನ್ನ ಕೈಗೆ ಪೂರ ಕೊಡಪ್ಪ ಅಂದತವು ಮೂಲೆ ಓಲ ಇತ್ತನು ನೇ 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 ತೋಜುನ ನಿಕ್ಲೆಗೆ ಮೂಲೆ ಕಿನ್ನಿ ಕಕ್ಕೆದ ತುಯ್ಯರತ್ತೆ ಕಕ್ಕೆದ ಕಿನ್ನಿ ನಾನು ಜಾಸ್ತಿ ತಿಂತುಂಡೈತೆ ತಿನ್ಪುಣೆ ನನ್ನ ಕಕ್ಕೆ ನೇ ಎಂಗ್ ಡೌಟು ಬಲ್ತೇನೆ ಅವೇ ಕಕ್ಕೆದ ಕಿನ್ನಿ ತೋಜೋಡು. ಅಬ್ಬೋ ಐತೆ. ಓ ಕಿನ್ನಿ ಉಂಡು. ಅವೇ ಕಿಕ್ ಅವೇ ಕಕ್ಕೆದ ಕಿನ್ನಿ ತೋಜೋಡು. ಯಬ್ಬ, ಆ ತಿನ್ಪುಲ ಕುಂಡಿ ಕಕ್ಕೆ ಕೈತಲ್ ಪೋಪುಲ ಕಲಿಜ್ಜಿ. ಎಕ್ಕಡ ಸ್ಟಾರ್ಟ್ ಆತ? నేను ಬತ್ತಿನ ದಿಂಚ ಸ್ಟಾರ್ಟ್ ಆತನ ಐತ ಕಾ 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 ಒಂದೊಂದು. ಇಂಚ ಪಾಡಿನ ಪ್ಲ್ಯಾನ್ ಪೂರ ಫ್ಲಾಪ್. ನನ್ನದಾದ ಮನ್ಪು ನಂದಾಲ ಮನ್ಪುಲ ಕಲಿಜ್ಜತೆ. ಸೊ ಕುಲ್ಲು ನಿಲ್ಲಡೆ. ಐಕೆ ಬಂದ್ಪು ನೇರಡಾನಲ ಒಂಚೂರು ಗೊತ್ತಿತ್ತಿನಕಲ್ಡ ಕೇ ನೋಡುದು ಮಂಗಲ ಕಮಲ್ಪು ನತ್ತು. ಅಂಚ ಗೈಸ್, ನಿಕ್ಲೆಗ್ ಎನ್ನ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪುಲೆ. ಆ್ಯಂಡ್ ಫಸ್ಟ್ ನಿಕುಲು ತೂವೊಂದುಲ್ಲರಂದಾಂಡ, ಎನ್ನ ವೀಡಿಯೋ ಫಸ್ಟ್ ತೂವೊಂದುಲ್ಲರಂದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕೈ ತಳ್ಳಿತಿನ ಬೆಲ್ ಐಕಾನ್ ಉಂಡತೆ, ಅವೇನು ಕ್ಲಿಕ್ ಮನ್ಪುಲೆ. ಅಪಗ ನಿಕ್ಲೆಗ್ ಯಾನ್ ಪಾಡ್ನ ಪೊಸ ಪೊಸ ವ್ಲಾಗ್ ಪೂರ ನಿಕ್ಲೆ ತಿಕ್ಕು, ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ಮಿತ್ತಡ್. ಸೊ ಐಕ್ ಬೋಡಾದ್ ಪನ್ನಿ. ಆ್ಯಂಡ್ ಲೈಕ್ ಮನ್ಪುಲೆ, ನಿಕ್ಲ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನ್ನ ಚಾನೆಲ್ಗ್. ಹೋ, ಇತ್ತೆ ಉಂತುಂಡು. ಯಾ ಉಂತುಂಡು ಅನ್ನಾಗ ಕೂಡ ಸ್ಟಾರ್ಟ್ ಆನು. ಒಂಚೂರು ನಿಕ್ಲೆಗ ಕಾ ಖಾ ಖಾ ಅಂದಕ್ಕೇನಂತುಂಡು ಇಗ್ನೋರ್ ಮನ್ಪುಲವೆ. ಓ ದೇವರೇ, ಏం ಪನ್ಪುನ ಈಗ ಅರ್ಥ ಆಪುಂಡು. ಅದು ಪೋ ಡೌಟು. ಏಂ ಪಾತೇರ್ನಾಗನೆ ಸ್ಟಾರ್ಟ್ ಪನ್ಪುಂಡು ತೂಲೆಗೆ. ಪಾಪ ಅವು ಕಿನ್ನಿ ಅವಲುಂಡು. ದಾದ ಮನ್ಪುನು ಕಿನ್ನಿಗ್? ದಾದಂದು ಗೊತ್ತು ಜಿಂಕ. ಕಿನ್ನಿಗ್ ಫುಡ್ಡು ಎಂಚ ತಿನ್ಪೌಂಡ ಒಂದು ದೇವರಿಗೆ ಗೊತ್ತು. ಎಂಕುಲ್ ದಾಲ ಮಂದ ಜೈಕ ಅವಲೇ ಉಂಡು. ಕಿನ್ನಿ ಕಕ್ಕೆ ಕೊನೋಲಿ ಅವಿನು. ಫಸ್ಟ್ ಎಂಚೆತ್ತಿನ ಗೊತ್ತು? ನಾವು ಕೋಗಿಲದ ಕಿನ್ನಿ ಪುಂಡತೆ. ಎಂಗುಲ್ ಕೋಗಿಲದ ಕಿನ್ನಿಂದೆ ನೀನು ಬೊಕ್ಕ ಮುಲ್ಪ ಏಪ ಕಕ್ಕೆ ಕಾ ಕಾ ಪಂಟ ಸ್ಟಾರ್ಟ್ ಆಂಡ ಐದು ಬೊಕ್ಕ ಗೊತ್ತಾಯಿ ನಿಂಗ್ಲೆ ಕಕ್ಕೆದ ಕಿನ್ನಿಂದು. ಐದು ಕೋಗಿಲದ ಕಿನ್ನಿಂದ ಎನ್ನದಿತ್ತು ಎಂಕುಲ್. ಸೇಮ್ ಉಂಡು ಕೋಗಿಲದ ಕಿನ್ನಿ ಲೌಲ. ಅಂಚ ಗೈಸ್, ಓಕೆ, ನನದಾದತೆ ಕುಲು ಒಂದು ಪಾತೇರ್ನು ಒಂದುವೇ ಪಾತೇರ್ನು. ಯಾನ್ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ. ನಿಕ್ಲೆ ಪಂಡತೆ ಯಾನ್, ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ ನನ್ನ ಚಾನೆಲ್ಗ್. ಸೊ ಗೈಸ್, ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ತಿಕ್ಕಗ next vlog. So tata, see ya, take care, bye.